ಬಾಲೆನ್ ಮೀಪಾವುನ, ಬಾಲೆಗ್ ಸಿರಿಲಾಕ್ ತಿನ್ಪಾವುನ, ಮಣ್ಣಿ ತಿನ್ಪಾವುನ ಪೂರ ವೀಡಿಯೋ ಮಲ್ತುದು ಮಲ್ಲ ಪದ್ನೆನ್ ವರ್ಷ ಆಯಿನೆಡ್ದೊಕ ಅಕಲ್ಡ ಪೆನ್ ಡ್ರೈವ್ ಕೊರೊಡಾತೆ. ಇಂದ ದಾಯ್ತ ಆಯ್ತ ಮಲ್ತುದು ಮೂಲು ಉಂಡು. ಒಂಜಿ ಬಾಲೆಗ್ ಬಾಲೆನ ಪೆತ್ತನಾಗ ಅಪ್ಪೆಗ್ ಇರ್ನೂತ್ತಜ್ಪ ಎಲು ಪೊಡಿ ಆಯಿನಾತ್ ಬೇನೆ ಆಪುಣಿಗೆ ಬಂದುಲೆ. ಆ ಅಪ್ಪೆಗ್ ಬೊಕ್ಕ ಸಮಾಧಾನ ದಿಕ್ಕುನೆ ಬಾಲ ಬಾಲಲೀಲೆನ ತೂದು. ಐಕೆ ಜೋಕುಲ್ನ ಸಂತೋಷನು ಬಾಲ್ಯಡೆ ಅನುಭವಿಸೋಡಿಗೆ ಮಲ್ಲ ಏನಾಡದೊಕ್ಕ ಏತ್ ಮಂಡೆ ವೆಚ್ಚ ಕೊರ್ಪೆರಂದು ಗೊತ್ತಿಜ್ಜಿ ನಂಕ್. ಲೇಪಂಡ ಇತ್ತೆ ಹಣದ ಹಿಂದೆ ಮಾತ್ರ ಓಡ್ಲಿಕ್ಕೆ ಕಲಿಸಿದ್ರೆ ಅಪ್ಪ ಅಮ್ಮನ ದುಡ್ಡುನು ಮಾತ್ರ ಕಾಪುವೆರು. ಗುಣದ ಹಿಂದೆ ಸ್ವಲ್ಪ ಓಡ್ಲಿಕ್ಕೆ ಕಲಿಸಿದ್ರೆ ಮಾತ್ರ ಲಾಸ್ಟ್ಗೆ ಅಪ್ಪ ಅಮ್ಮನ ಅಜ್ಜ ಅಜ್ಜಿನ ಪೊರ್ಲುಡೆ ತೂವಣು ಬೇರು ಮಾಮಿ ಸಮ್ಮಲೇನು. ಐಕೋಸ್ಕರ ಆ ಜೋಕ್ಲೆಗ್ ಆ ಎಲ್ಯ ಪುಣಗನೆ ಆ ಶಬ್ದದ ಇಂದು ಎಂಚಿನ, ಆ ಸಾಂಸಾರಿಕ ಬಂಧನ ಬಣ್ಣ ಎಂಚಿನ, ಅವು ಪೂರ ಒಂತೆ ನಮ್ಮ ಪನೋಡು. ಇತ್ತೆ ವಿಜ್ಞಾನಡ್ ಪನ್ಪೆರ್, ಮೂಳೆ ಗಟ್ಟಿ ಆಗಬೇಕಾದ್ರೆ ಕ್ಯಾಲ್ಸಿಯಂ ತಿನ್ನಿ, ಇದು ಎಲುಬು ಗಟ್ಟಿ ಆಗಬೇಕಾದ್ರೆ ಇನ್ನೊಂದು ತಿನ್ನಿ, ಮಾಂಸಖಂಡ ಗಟ್ಟಿ ಆಗಬೇಕಾದ್ರೆ ಆ ವಿಟಮಿನ್ ತಿನ್ನಿ. ಸರಿ, ಕೈತಾಲ್ದಿಲ್ಲದ ಪೊಣ್ಣ ಗೆಡ್ಡೆ ಸಂಬಂಧ ಬತ್ತಂಡ ಇಪೆದಿಲ್ಲದ ಕ್ಲೈನ್ ಇದ್ರೆ ಯಾರು ಪೂಜೆ ಅವು ಆ ವಿಟಮಿನ್ the ಕೊರತೆ ಡಾಪುನಿ. ಕೈತಲ್ಲಡಂಜಿ ಕಾರ ಕೊಣತಿ ಬೆಟ್ಟಿಗೆ ಇಪೆದಿಲ್ಲದ ಕಂಡನಿ ಬಿಡುದಿಲ್ಲ ಡೈ ಮಲ್ಪಿರತ್ತ, ಅವು ಆ ವಿಟಮಿನ್ the ಕೊರತೆ. ನನ್ನ ಬೋಡಾಯ್ನೆ ಮಾನಸಿಕ ವಿಟಮಿನ್ the ಕೊರತೆ. ಮಾನಸಿಕ ವಿಟಮಿನ್ ಕೊರತೆ ಆನಂದಂಡ ಬೇತೆ ವಾ ವಿಟಮಿನ್ ಇತ್ತಂಡಲ್ಲ ಪ್ರಯೋಜನ ಇಜ್ಜಿ. ಐಕೋಸ್ಕರ ಪನ್ಪುಣಿ, ಬೀಚದ ಕೈತಡೆ ಪೋದು ನಮ್ಮ ಗಂಟೆಗಟ್ಟಲೆ ಮೀ ಅಂದಂಡ್ಲ ಬಾಜಿಯಲ ಅಣಕ ಕೊಣೈನ ನೀರ್ದ ಬಾಟ್ಲಿದ ಅಡಿಗೆ ಪೋಡತ್ತಂದೆ ಬೀಚದ ನೀರಿನ ಪರಿಯರ ಆಪುಜಿ. ಐಕ್ ಮೂಲೋನಿ ಏಪಲ ಬುಡ್ದು ಪೋಡ್ಚಿ. ಪಾಪ ಕೆಲವಿಲ್ಲಲು ಮಾರ್ಕ್ ಇಜ್ಜಿ ಜೋಕ್ಲೆಗ್, ಅಂಡ ಎಡ್ಡೆ ರೀತಿಡ್ ಇಲ್ಲಲ್ದ ಬೇಲೆ ಮಲ್ಪುವೆರು, ಶೋಕು ಅಡಿಪುವೆರು, ಒಚ್ಚಿಬೇರು. ಅಪ್ಪ ಅಮ್ಮ ಗುಸರಿಜಿಂದ ಉಣುಪು ಕಾಜಿಪು ಮಲ್ಪುವೆರು. ಅಡಿಗೆ ಮಲ್ಪುನ ಗೊತ್ತುಂಡು. ತೊಂಡೆ ಎಂಚ ಮೂರನೇ, ಬೆಂಡೆ ಎಂಚ ಮೂರನೇ ಅಂತ ಕರೆಕ್ಟ್ ಗೊತ್ತುಂಡು. ಅಂಚಿನ ಜೋಕ್ಲೆಗ್ ನಮ್ಮ ನೆರ್ಪುಣಿ, ಈ ಹಿಂದೆನೇ ಅಲ್ಪು, ಈ ಕಲ್ಪೊಡ್ಚಿ, ಈ ಹಿಂದೆನೇ ಅಲ್ಪು, ಈ ಕಲ್ಪೊಡ್ಚಿ. ನನ್ನದಾಯ್ತಾ ಕಲ್ಪೊಡು. ನಮ್ಮ ಇಲ್ಲಲ್ದ ಪೊಣ್ಣು ಬಾಲೆ ಎಲ್ಲಂಜೊಂಜಿ ಧೈರ್ಯಡು ಮದ್ಮೆ ಮಲ್ತ ಕೊರ್ದು ಕಂಡನಿಲ್ಲಲ್ದು ತಿಂಗಳುಗೊರ ಲಡಯಾನಂದು ಫೋನ್ ಮಲ್ಪಂದೆ ಕುಳ್ಳುದು ಮಾಮಿ ಸಮ್ಮಲ್ನೊಟ್ಟಿಗೆ ಹೊಂದಾಣಿಕೆ ಮಲ್ತು ಪೋಡುದಾಂಡ ನಮ್ಮ ಇಲ್ಲಲ್ ಮಲ್ಲ ಆಪುಣ ಪೊಣ್ಣು ಜೋಕ್ಲೆಗ್ ಸುರೂಕ್ ಗೃಹಿಣಿ ಆಪುಣ ಲಕ್ಷಣನು ಮಾತಾ ಇಲ್ಲಲ್ದ ಅಪ್ಪೆ ಅಮ್ಮಲ್ಲು ಕಲ್ಪ ಇರಂದಾಂಡ ನಮ್ಮ ದಾಂಪತ್ಯ ಜೀವನಲ ಉಮಾಮಹೇಶ್ವರ ಆಪು. ಗೃಹಿಣಿ ಆಪುಣ ಲಕ್ಷಣ ಕಲ್ಪಾಜಿಂದಂಡ ಮದ್ಮೆ ಮಲ್ತು ಕೊರ್ನೆಡ್ದೊಕ್ಕ ನಂಕೆ ಪಿರ ಮಂಡೆ ಹೆಚ್ಚು ಹೊಂದಾಣಿಕೆ ಇಜ್ಜಿ. ದೇವರೆಂದು ಪ್ರೇಮ ಸ್ವರೂಪ, ಪ್ರೀತಿ ಮಾತೆ ನಂದಾದೀಪ. ದೇವರೆಂದು ಪ್ರೇಮ ಸ್ವರೂಪ, ಪ್ರೀತಿ ಮಾತೆ ನಂದಾದೀಪ. ಅರಿತು ಬಾಳಲು ಜನ್ಮ ಸಾರ್ಥಕ. ಮನೆಯೇ ಮಂತ್ರಾಲಯ, ಮನಸೇ ದೇವಾಲಯ. ಒಂಜಿ ಮಾಸ್ಟ್ರ್ ದಡ್ಡ ಜೋಕ್ಲೆನ್ಲ ಬುದ್ಧಿವಂತ ಜೋಕ್ಲೆನ್ಲ ಗುಂಪು ಮಲ್ತದ್ದು ಭಾರತದ ಮ್ಯಾಪನ್ನು ಪರಿತು ಪಾಡಿಯರಿಗೆ ಬೇಗ ಜೋಡಿಸಾದು ಕೊರ್ಲಿ. ಬುದ್ಧಿವಂತ ಜೋಕುಲು ಪೂರ ನಾಡೊಂದುಲ್ಲ. ಒಯ್ನು ಮ್ಯಾಪ್ ಉಂಡು, ತಮಿಳ್ನಾಡು ಉಂಡು, ಮಹಾರಾಷ್ಟ್ರ ಉಂಡು, ಗೋವಾ ಉಂಡು, ಕರ್ನಾಟಕ ಉಂಡು. ಈ ಮಾರ್ಕಿಜ್ಜಿ ಅನ್ನಕಲ ರಪಕ್ಕ ಒಟ್ಟು ಮಲ್ತಕೊಂಡು ಕೊರಿಯರು. ಆಶ್ಚರ್ಯ ಅಣ್ಣ ಮಾಸ್ಟ್ರಿಗೆ, ನಿಗಲಿಗೆ ಸಮಾಜ ದಾಲ ಮಾರ್ಕಿಜ್ಜಿ ಪುಣ್ಯಾತ್ಮ, ಇದು ಬೇಗ ಎಂಚ ಜೋಡಿಸಾದು ಕೊರಿಯಾರ. ಆತನಗಾಯ್ತ ಲೀಡರ್ ಬಂಡೆಗೆ, ಸರ್, ಭಾರತದ ಗಡಿ ಪೂರ ಓಳುಂಡು ಎಂಕ್ಲೆ ಗೊತ್ತಿಜ್ಜಿ, ವಾ ವಾ ರಾಜ್ಯದ ಓಳುಂಡು ಉಂಡುಂದು. ಅಂಡ ಈರು ಪರಿತು ಪಾಡಿನ ಮ್ಯಾಪದ ಅಡೆದ ಅಪೆದ ಬುಡೆಕ್ ಒಂಜಿ ನರಮಾಣಿಯನ ಚಿತ್ರ ಇತ್ತಂಡು. ನರಮಾಣಿಯನ ಕಣ್ಣು, ಕೆಬಿ, ಮೂಂಕು, ಬಾಯಿ ಪೂರ ಸೇರ್ಸ ಒಂದು ಬಣ್ಣಗ ಇಪೆದ ಬುಡೆಟ್ಟು ಭಾರತ ತನ್ನಾತೆಗೆ ಸಂಪೂರ್ಣ ಆದಿತ್ತಂಡು. ಐಕ್ಯ ಕುಟುಂಬ ವ್ಯವಸ್ಥೆ ಗಟ್ಟಿ ಆಯ್ನಾದ್ರೆ ನಮ್ಮ ದೇಶದ ಬೇರವು. ಕೆಲವು ಜೋಕ್ಲೆಗ್ ಮಾರ್ಕ್ ಉಂಡು ತುಲೆ ಓಡಂಡ ಸ್ಟಿಕ್ಕರ್ ಒಳ್ದಿ ಒಡಂದು ಗೊತ್ತಿಜ್ಜಿ. ಬಾತ್ರೂಮ್ದ ಟೈಲ್ಸ್ಡ್, ಗ್ಯಾಸ್ ಗೀಸರ್ಡ್, ಹೀಟರ್ಡ್, ಹೇರ್ ಬ್ಯಾಂಡ್ ಅಂತೂ ಪುಚ್ಚದಕ್ಕೆ ಕಿಲ್ಡ್, ನಾಯ್ದಕ್ಕೆ ಕಿಲ್ಡ್, ಟ್ಯಾಪ್ಡು, ಕೆಲವು ದೇವೆರ್ನ ಪಟಕ್ಕು, ಗುಲಾಬಿ ದೈಕ್ ಬರಕು. ಮಾತೆರಡದಲ್ಲ ಡೇಂಜರ್ ಕ್ಲಿಪ್ಪು ಅಂದಪ್ಪ. ಸೋಪಾಡು ಕುಳ್ಳೊಂದು ಬಿಗ್ ಬಾಸ್ ತೂಯೇರು. ರಕ್ಷಿತಾಗ ಸೆಕೆಂಡ್ ಬತ್ತನಂದು ಮಂಡೆ ಹೆಚ್ಚೋಡು, ರಕ್ಷಿತಾಗ ಫಸ್ಟ್ ಬರೋಡಿತ್ತನಂದು ಮಂಡೆ ಹೆಚ್ಚೋಡು. ಕ್ಲಿಪ್ನ ಅವಳೇ ಬಿಡ್ದು ಪೋಯಿ. ಬ್ರಹ್ಮಕಲಸకు ಬತ್ತನ ಬಿನ್ನೇರು ಭಯಂಕರ ಸೆಕೆ, ಈ ನಮನೆ ಸೆಕೆ ಅಂಡ ಎಂಚ ಪಂಡಿರು. ಫ್ಯಾನ್ ಪಾಡ್ದು ಸೋಪದ ಮಿತ್ತು ಅಮ್ಮ ಕುಲ್ಲಿಯರು. ಕೈಕ ಒಂಜಿ ಶಬ್ದ ಆತು. ಕಾಪಿ ಮಲ್ಪೆರ ಪೋಯಿನಾಗಲು ಸಾಕಾರೆ ಲೋಟೆ ಪೇರು ಪೂರ ದಕ್ಕದು ಸೀದಾ ಬತ್ತೀರು. ದಾನೆ ಅಂಡು, ದಾನೆ ಅಂಡು. ಅರೆಗ್ಲ ದಾನೆ ಅಂಡು ಗೊತ್ತಿಜ್ಜಿ, ಕುಳ್ಳು ನಂಜಿ ಗೊತ್ತು. ಆರ್ ಲೊಕೇಶನ್ ಮಾತ್ರ ತೋಜ್ಪ ಅಂದುಲ್ಲೇರು. ಆಯ್ನೆ ಮೂಲು ಹಾಲ್ ತುಯಾರ ಹಾಪುಂಡ ರೂಮುಗಳೇ ತೊಂಪೋಯ್. ರೂಮುಲ್ಲೇ ತೊಂಪೋದು ಜಾರ ತೂಣಗಂಚಿ ನಾವು ಕ್ಲಿಪ್ ಉಳಾಯ್ಪೋ ತಿರುಗುದು. ಆರು ಕುಳ್ಳು ದಿಂಚಾಲ್ತಿ. ಆರೆಗ್ಲ ದೇವರ ದಯಟ್ಟು ಎಕರೆಗಟ್ಟಲೆ ವರ್ಗಾಲ ಕುಮ್ಕಿಲ್ಲ ಇತ್ತು. ಎನ್ನಂಚಿನಾಯಕ ಪೋತುಂಡ ಅದು ಗುರುವಾಯನಕೆರೆ ರಸ್ತೆ ವಾಪಸ್ ಹೋಗುವನು. ಅರೆಗೆ ನನ ನಾಲ್ಕು ಕ್ಲಿಪ್ ಪೋಳಿ ಆತ ಜಾಗೆ ಕೊರ್ದಿತ್ತೀರು ದೇವಿ. ಆತನಗ ಸೌಂಡ್ ದಾರೆನ್ಲ ಎತ್ತದು ಕಟಿಂಗ್ ಪ್ಲೇಯರ್ ಒಂದಲ್ಲ, ಕಟಿಂಗ್ ಪ್ಲೇಯರ್ ಒಂದಲ್ಲ. ಕಟಿಂಗ್ ಪ್ಲೇಯರ್ ಚೂರು ಒಯ್ಪುಣಗ ಪಂಡೇರ್ ರ ರ ರಂಗ ಪೂಜೆ ಒಂಜಿ ಕೊರ್ಲ ತಡೆ ಪೂಜೆ. ಅರೆಗೆ ಇಂದು ಉಳಾಯಿ ಮಾಸ ಸಮೇತ ತಿರ್ಗುದು. ಪಿರ ಚೂರು ಒಯ್ಪುಣಗ ಬಂಡೇರು ಪೂ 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 ಪೂತ ಪೂಜೆಲ್ಲ ಕೊರ್ಲ. ಆಂಡ್ಲ ಪಿದಾಯಿ ಬರೊಂದಿಜ್ಜಿ. ಪಿರಲ ಒಯ್ಪುಣಗ ಬಂಡೇರು ದಯ ದೈವೊಲೆಗ್ ದಾಲ ಪಣ್ತಿಜ, ದೈವೊಲೆಗ್ ಅಗೆಲ್ಲ ಪಂಡ್ಲ. ಈ ಒಯ್ಪುಣಾರೆ ಕಂಡು ನಣ ಒಂತೆ ಒಂತೆ ಒಯ್ತೆಂಡ ಮೇರ್ನ ಪರಕೆನ ಜೆರಾಕ್ಸ್ ಮಲ್ತ್ ದೀವೊಡವು. ಮೇರ್ನ ಜನ್ಮಗ್ ಬಲ್ಲಿ ನಿನ್ನ ಸಂದಾಯರೆ ಆಯ್ಲ ಕಾಂಡ ಬಂಡೆ ಒರನೆ ಒಯ್ತೆ ನೇಮ ಕೊರ್ಪೆ ಅಂದೆ. 3 ರೂಪಾಯಿದ ಕ್ಲಿಪ್ ನೇಮಗು ಕಮ್ಮಿಡು 3 ಲಕ್ಷ ಕೊಡ್ಚೆ ರಾಜೀವಣ್ಣ. ವಾ ವಾ ವಸ್ತುಲೇನು ಓಳೋಳು ದೀವೋಡು, ತನ್ನ ಡ್ರೆಸ್ ಎಂಚ ದೀವೋಡು. ಇಂದು ಕೆಲವು ಜೋಕ್ಲೆಗ್ ಎಜುಕೇಶನ್ ಕೊರಂದೆ ನಮ್ಮ ಮಾರ್ಕೆಡ್ ನೂದು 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 ಎಂಚಿನೆಕ್ ನೂದು ಗಡ್ಡದೆಪ್ಪುನ ಕ್ರೀಮ್ನ್ಲ ಪೇಸ್ಟ್ನ್ಲ ಒಟ್ಟಿಗೆ ದಿಯರ ಬಲ್ಲಿ ಮಗ. ದಯಪಂಡ ಅಜ್ಜಿ ಬರ್ಪೇರೆಲ್ಲ ಅಂಜಿ ಅಜ್ಜಿಗೆ ಅವು ಪೇಸ್ಟ್ ಇಂದು ಗೊತ್ತಿಜ್ಜಿ ಅಂದೆ ಗಡ್ಡದೆಪ್ಪುನ ಕ್ರೀಮ್ ಪೊರ್ಲು ಕೂಳಿ ದೆಕ್ಕದು. ಹಾ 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 ಹಾ, ದೋಸೆ ಎಲ್ಲ ಖಾರಯ ಚಟ್ನಿ ಎಲ್ಲ ಖಾರ ಅರ್ನ ಬಾಯಿ ಅಲಕ್ಕ ಬತ್ತದಾತ. ನನ್ನ ಹಾರ್ಪಿಕ್ ಬಿನ್ನಿ ಟ್ಯೂಬ್ ಬತ್ತನದಂಡ ಕೆಲವಿಲ್ಲ ಅಲ್ದ ಅಜ್ಜಿ ಎಲ್ಲ ಪೋಪಿ ಹಾರ್ಪಿಕ್ಡ್ ಪೊರ್ಲು ಕೂಳಿ ದೆಕ್ಕು ಬೇರು ಅರ್ಧ ನಿಂಗು ಬೇರು ಅಡೆಗೆ ಜೀವ ಉಡುಪೇರು ಪಾಪ. ಪಿರಾಣ ಜೆಪಡಾದ ಪಣ್ಪುಣೆ ತೆಲ್ತೊಂದು ತೆಲ್ತೊಂದೇ ಪೋಯಾರೆ ಅಜ್ಜಿ ఒక ಹಾರ್ಪಿಕ್ಡ್ ದೆಕ್ಕಟ ತೆಲ್ಪಂದದಾಯ್ತ. ವಾ ವಸ್ತುಲೇನು ಓಳ್ದಿ ಓಡಿ ಏತಿ ಇಲ್ಲ ಅಲ್ಲಿ ಚಾರ್ಜರ್ ಇಂದು ಆದ ಜೋಕ್ಲೆಗಾನೆ ಇಂದು ಆತನ ತೊಂದರೆ ಆತನ. ಏತಿ ಇಲ್ಲ ಅಲ್ಲಿ ಹಿಟ್ಟು ದಿವಾನ ನೋಡುದು ಇದು ತೊಂದರೆ ಆತನ. ಎಲಿಪಾಸನ ತಿಂದು ಮಗು ಸಾವು. ಸುರುಕು ನಮ್ಮ ಇಲ್ಲಿನ ಎಂಚ ದೀವ ನೋಡು ಪಣ್ಪುಣಂಚಿನ ಬಹಳ ಮುಖ್ಯ. ಮದ್ಮೇನ ಸುರುತ ದಿನ ಬಿಡ್ಲಿ ಎಂಗೇಜ್ಮೆಂಟ್ ಅದು ಮದ್ಮ್ಯಾಪಣಕ್ಕೆ ತುಂಬು ನಮ್ಮ ಮಾರ್ಗದ ಸೈಡ್ ಬೈಕ್ ಅಂತ ಅದು ಗಂಟೆಗಟ್ಟಲೆ ಪಾತೇರು ಜನ ಪಾತೇರು ಚಿನ್ನು ಪಾತೇರು ಬಂಗಾರು ಅಪ್ಪು ಪಾತೇರು ಯಾನಿ ನಾನು ಚಿನ್ನೊಂದು ಲೆಪ್ಪುಡ ಅಪ್ಪೊಂದು ಲೆಪ್ಪುಡ ಬಂಗಾರೊಂದು ಲೆಪ್ಪುಡ ಅಲ್ಲಿ ಪಂಡಲು ಅಪ್ಪು ಬಡ್ಚಿ ಅಪ್ಪು ಸೈತದೆ ಬಂಗಾರೊಂದೇ ಲೆಪ್ಪುಲೆ 1.5 ಲಕ್ಷ ಆತನ ಅರ್ಥ ಬಂಗಾರ ಎತ್ತಂಡು ಪ್ರೀತಿ ಜೋರಾಂಡು ಮದ್ಮೆ ಮಲ್ತು ಬಿಡಿಯೇರು ಒಂಜಿ ವರ್ಷ ಒಂಜಿ ಬಾಲೆ ಅಂಡು ಬಾಲೆ ನಿಂಚ ತಿನ್ಪಾದ ಮಾನ ಒಂದು ಬಣ್ಣಗ ಈ ಅಪ್ಪೆಗೆ ಸಿಟ್ಟ ಹೊಡಿತಿನ ಪರಂದದ ಜೋಲಿ ಗೊತ್ತೇ ಇಜ್ಜಿ ಐತಡಿಕೆ ಕಾರ್ದಿನಿ ಬುಸ್ಕ ಜಾಗ ಲೆತ್ತಂಪೋಯರು ಉಬಾರ್ಗ್ ಆಸ್ಪತ್ರೆಗೆ. ಡಾಕ್ಟರ್ ಪಂಡೇರಿಗೆ ಬಿಮ್ಮ ಪುಡಾದಂಡು ಪೊಲ್ಲೋಡು ಐಕೆ ಕಂಡಣಿ ಪಣ್ಪುಣೆಗೆ ಆ ಪುಂಡ ರಡ್ಡೇನ್ಲ ಸೇರ್ಸಾದ ಪೊಳ್ಳುಲೆ ಆಣಮಣೆ ಬಗಲ್ ಬಾಳಿಲ್ಲ ಅಲ್ಲ. ಅವಾಗ ಸುರುಕ್ಕೊಂದು ಮಾರ್ಗದ ಬರಿಟ್ಟು ಬಜಕ್ರಾರೆ ನೀರಿಗೆ ಮದ್ಮೇನ ಸುರುಕು ಮಾತೆರ್ಲ ಬೊಡೆದಿನ ಕುಲ್ಲ ಒಂದು ಪೂತಾಂಗಡಿದ ಒಳ್ಳೆ ಉಂತವಣೆ ಜಾಜಿ ತೆತ್ತುನು ಮಲ್ಲಿಗೆ ತೆತ್ತುನು ಅಟ್ಟಿ ತೆತ್ತುನು ಚೆಂಡು ತೆತ್ತುನು ಗುಲಾಬಿ ತೆತ್ತುನು 5 ವರ್ಷ ಕರಿನಡ್ದೊಕ ಏರೇರ್ನ ಬೇಲಿದ್ದ ದಾಸಣ ತೆತ್ತುನು ಅನ್ಪಿ ಒಕ್ಕ ಬೊಕ್ಕ ಮಾಮಿ ಇಲ್ಲಡೆ ಪೋಣಗ ಅಂಜಲ್ಲಜ್ಜಿ ಮಾಂಜಿಲಜ್ಜಿ 50 ರೂಪಾಯಿದ ಬೆರಕೆ ಮಿನಿತ್ತಿಂದ ಪತ್ತೊಂದು ತೊಟ್ಟ ಬೀಜ ಒಂದು ಪೋಪುಣ್ಣಿ ಐಕೆ ಪಣ್ಪುಣಿ. ಸುರುತ ದಿನ ಮಾತ್ರ ಮುಖ್ಯ ಅತ್ತು ಮನಸ್ಸಿಡು ಮೂಡಿನ ಪ್ರೀತಿ ಹೃದಯಕ್ಕೆ ಜಪ್ಪೊಡು. ಇನಿ ಮೂಢನಂಬಿಕೆಯನ್ನು ಪೂರ ನಂಬೊಂದುಲ್ಲೆರ್ ಏತು ಮೂಢನಂಬಿಕೆಲು ದೇವರೇ. ಕೋಡೆ ಮರಣಿ ಟಿ ವಿಡ್ ಪತ್ತೇರು ವಶೀಕರಣ ಮಾಡಲಾಗುವುದು, ದಾಂಪತ್ಯ ಜೀವನ ಸರಿ ಮಾಡಲಾಗುವುದು, ದಾಂಪತ್ಯ ಮಲ್ಪುಣೆ ಮೆಕ್ಲು ಸರಿ ಮಲ್ಪುಣೆ ಯಾರಿಗೆ. ಕೆಲವು ಸ್ವಾಮಿ ನಕಲ್ನ ವೇಷಡು ನಾಗ ಸಾಧು ನಕಲ್ನ ವೇಷಡು ಇಲ್ಲಡೆ ಬತ್ತದು ಎಂಚಿನ ತೀರ್ಥದ ಲೆಕ್ಕ ಕೊರದು ಲಾಸ್ಟ್ಗೆ ಇಲ್ಲಲ್ದಾಗಲ ಬಂಗಾರ ಕೊಣ ಗೊತ್ತಿಜ್ಜಿ ಕಾಸು ಕೊಣ ಗೊತ್ತಿಜ್ಜಿ. ನಮ್ಮ ಇಲ್ಲಲ್ಲ ಭಾರಿ ಜಾಗ್ರತೆ ಡಿಪೋಟ್ ಬಂದುಲೆ ಒಂಜಿ ನಮ್ಮ ಕುಟುಂಬದ ದೈವ ದೇವರು ಒಂಜಿ ನಮ್ಮ ಸೀಮೆದ ದೈವ ದೇವರನ್ನು ಗಟ್ಟಿ ನಮ್ಮ ಬತ್ತೊಂಡಂಡ ವಾ ಮೂಢ ನಂಬಿಕೆಗಳ ನಮ್ಮ ಬಲಿಯಾವಡ ನಂಚಿನ ಅಗತ್ಯಜ್ಜಿ. ಸೋಲು ಕೊರಂಡಲ ದೇವರೇ ಕೈ ಒಂಜಿ ಬಗೆ ಬುಡೊಡ್ಚಿಂದ ನಮ್ಮ ಪ್ರಾರ್ಥನೆ ಮಲ್ತಂದಂಡ ಅಕಲು ಬತ್ತದ ನಮ್ಮನ್ನು ದಾಳ ಮಲ್ಪೆರ್ಲಜ್ಜಿ ಅಗಲ ದೋಚಿಯರ್ನೇ ಬರ್ಪುಣೆ. ಕೆಲವುದಕ್ಕೆ ನಮ್ಮ ಇಲ್ಲಲ್ದ ಬಿದಾಡ್ನಾಗ ಒಂಜಿ ಪುಚ್ಚೆ ತಿಕ್ಕಂಡ ನೆರ್ಪುಣಿ ಹಾಂ ಇನಿ ಪುಚ್ಚೆ ತಿಕ್ಕಂಡಿಯಾ ಎನ್ನ ಬೇಲೆ ಪೂಜಿ ಅಪಗ ಪುಚ್ಚೆ ಕ್ವಾರಂಟೈನ್ ಡಿಪ್ಪೋಡ ಪುಚ್ಚೆ ಬಿದವರ್ ರಜ್ಜೆ ಆತ ಅಪಶಕುನ ಪುಚ್ಚೆ ಅಂದಂಡ ಇಲ್ಲಲ್ದಲ್ಲ ಸಾಂಕುಣ ಇಂಚಿನಿಕ್. ಕೆಲವು ಮಣ್ಣದ ಕರ ಮಲ್ತಂದು ಪೋಪೇರು ಮಾರಿಯರೆ ಪಾಪ ಅಕಲ್ ತಿಕ್ಕಂಡ ಮಣ್ಣದ ಕರ ಮಾರನ ಅಕಲ್ ತಿಕ್ಕಿಯರ ಅಪಶಕುಣ ಅಕಲ್ ತಿಕ್ಕಂಡ ಪುಣ್ಯವಂತೆರ ಮಗ ಬನ್ನೋಡು ನಮ್ಮ ಜೋಕ್ಲೆಗ್ ದಯಪಣ್ಣದಂಡ ಕೋಟ್ಯಾಧಿಪತಿ ಸೈತೆಂಡಲ ಎದುರುಡು ಮಣ್ಣದ ಕರಟ್ಟೇ ನೀರು ಕೊಣಪುಣ ತಂದೆ ಬಂಗಾರದ ಕೊಡಪ ನೋಡಿ ಏರ್ಲ ನೀರು ಕೊಣ ಪೂಜೆರು ದೈವ ದೇವರಿಗೆ ಅಗೆಲ್ ಬಳಸನಗ ಮಣ್ಣದ ಕರಟ್ಟೇ ಮಲ್ಪೊಡತ್ತಂದೆ ಪ್ರೆಸ್ಟೀಜ್ ಕುಕ್ಕರ್ ಏರ್ಲ ಮಲ್ಪೆರ ಪೂಜೆ ಅಕಲ್ ತಿಕ್ಕಂಡ ಪುಣ್ಯವಂತೇರು ಬಂದ್ರು. ಕೆಲವೆಲ್ಲ ಕಂಡನಿ ತೀರ್ನ ಪೊಂಜನ ಇಪ್ಪೇರು ಪಾಪ ಅಕಲ್ ತಿಕ್ಕಂಡ ಎಂಕಲ್ನ ಬೇಲೆ ಪೂಜೆ ಅಪಶಕುಣ ಆ ಪೊಂಜೋಡಲ ಅಪ್ಪೆ ಉಮೇನು ತೂಲ ಪಾರ್ವತೀ ದೇವಿನ ತೂಲ ದುರ್ಗೆನ ತೂಲ ಎನ್ನ ಅಪ್ಪೆ ವಿಧವೆ ಆಂಡಲ ಎನ್ನ ಮದ್ಮೆದ ಜವಳಿ ದೆಪ್ಪುಣಗಳಲ್ಲಿ ತಂಪೋಪೆ ಎನ್ನ ಬಂಗಾರದ ತೊನ್ನಗಲಲ್ಲಿ ತಂಪೋಪೆ ಎನ್ನ ಮದ್ಮೆದಾನಿ ಅಪ್ಪೆನ ಎದುರುಡು ಮಾತೆರ್ನ ಎದುರುಡು ಮಾತೃಸ್ಥಾನಡು ಕುರ್ಸಿಡು ಕುಲ್ಲಾದೆನ್ನ ಮದ್ಮೆ ಮಲ್ಪೆ ಬಣ್ಪುಣಂಚಿನ ಆತ್ಮವಿಶ್ವಾಸ ನಮ್ಮ ಏಪ ಜೋಕಲಿಗೆ ದಿಂಜಾವಣ ಬಂದುಲೆ ಆನಿಗೆ ನಮ್ಮ ಮೂಢನಂಬಿಕೆಲು ಪೂರ ಪೋಪುಂಡು ಮೂಲ ನಂಬಿಕೆಲು ಬರ್ಪು. ಪೊಕ್ಕಡಿ ಜಿಂದಾಂಡ ಪುಚ್ಚೆದ ಮಿತ್ತು ದೂರ ಬಾಡದು ನರಮ್ಮಾಣ್ಯನ ಇತ್ತೆ ಪುಚ್ಚೆ ಎದುರು ದಿಕ್ಕದ ಇಸ್ರೇಲ್ದಾಗ ಯುದ್ಧ ಶುರುವಾಯಿನಿ. ಅತ್ತ ಕಂಡನಿ ತೀರ್ನ ಪೊಂಜೋ ಎದುರು ತಿಕ್ಕುಂಡ ಅಮೆರಿಕದಾಯಗ್ ಪುಡಾವೊಂದುಂಡತ್ತ ತಾರಾಮಾರ. ಅಕಲೆಗಿಂಚಿನ ಅಪಶಕುನ ಉಂಡು? ನಮ್ಮ ಮನಸ್ಸಿಡಿಪ್ಪುನ ಅಪಶಕುನ. ನರಮ್ಮಣ್ಯನಾಥ ಮಲ್ಲ ಅಪಶಕುನ ಬೇತೆ ಇರ್ಲಜ್ಜಿ. ಕಂಡ ಬಟ್ಟೆ ಮಂಡೆ ಅಕ್ಕದ ದುಡ್ಡು ಮಲ್ತನ ಎದುರು ತಿಕ್ಕಂಡ ಅಣಿ ವಾಪಸ್ ಬೋಡು. ಇನಿ ಎನ್ನ ಬೇಲೆ ಆಪುಜಿಯ ಕೆಲವು ಸಂಸಾರನ್ಲ ಗಡಿದೆತ್ತೇನೆ. ನಿಮ್ಮೂರಿನ ಸುದ್ದಿ, ಕಾರ್ಯಕ್ರಮಗಳ ವರದಿಯನ್ನ ನಾವು ಬಿತ್ತರಿಸಲಿದ್ದೇವೆ. ಈ ಕೆಳಗಿನ ನಂಬರನ್ನು ಸಂಪರ್ಕಿಸಿ.